ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ತುಳು ಹಾರರ್ ಮಿಸ್ಟ್ರಿ ಚಾನಲ್ಗೆ ಮಾತೆರೆಗ್ಲ ವೆಲ್ಕಮ್ ಮಲ್ತೊಂದು ಯಾನಿನ್ ಬೈದ ಕುಡೊಂಜಿ ಇಂಟ್ರೆಸ್ಟಿಂಗ್ ಹಾರರ್ ಮೂವಿ ದೊಟ್ಟುಗು ಯಾನಿನ್ ಎಕ್ಸ್ಪ್ಲೇನ್ ಮಲ್ಪುನ ಮೂವಿದ ಪುದರ್ ಸ್ಮೈಲ್ ರೀಸೆಂಟ್ ಆದ್ ರಿಲೀಸ್ ಆಯ್ನ ಮೂವಿ ಉಂದು ಈ ಮೂವಿನ ಫುಲ್ ತುಯ್ಯರೆ ನೆಟ್ಫ್ಲಿಕ್ಸ್ ಪೋಸ್ ಚೆಕ್ ಮಲ್ಪ್ಲೆ ಓಕೆ ಜಾಸ್ತಿ ಟೈಮ್ ವೇಸ್ಟ್ ಮಲ್ಪಂದೆ ಸೀದಾ ಕತೆಕೇನ್ ಗಬಲೆ ಮೂವಿದ ಸ್ಟಾರ್ಟಿಂಗ್ ಒಂಜಿ ರೂಮ್ ಡೋರ್ ತಿಪ್ಪೊಂಜು ಸೈದಿನ ಸೀನ್ ನಮ ತೂಪ ಆಕ್ಚುಲ್ ಅದ ಒಂಜಿ ಮೆಂಟಲ್ ಪೇಷಂಟ್ ಆದಿತ್ತಲ್ ಡ್ರಗ್ ಓವರ್ ಡೋಸ್ ದೊತ್ತೊಂದು ಅಲ್ ಸೈಪಲ್ ಅಲ್ಲಿಗ್ ರೋಸ್ ಬೊಕ್ಕ ಹೋಲಿ ಪನ್ಪುನ ರಡ್ ಪೊಣ್ಣು ಜೋಕುಲಿತ್ತಿರ್ ಅಪ್ಪನ ಮಾನಸಿಕ ಸಮಸ್ಯೆಯನ್ನು ತುಯರಾವಂದ ಎಲ್ಯ ಮಗಲ್ ಹೋಲಿ ಎಲ್ಯ ಪ್ರಾಯಡೆ ಇಲ್ಲು ಬುರ್ದು ಅಲ್ನ ಲೈಫ್ ನಾಲ್ ತೂವೊಂದುಪ್ಪೋಲ್ ಅಂಡ ರೋಸ್ ಮಾತ್ರ ಅಲ್ಲ ಅಮ್ಮನೊಟ್ಟಿಗೆನೆ ಉಪ್ಪೋಲ್ ಮುಲ್ಪ ನಮಕ್ ಸೈದಿನ ಅಪ್ಪೆನ್ ತೂಪುನ ರೋಸನ್ ತೋಷ್ಪವೇರ್ ಆಲೆ ನಮ್ಮ ಸ್ಟೋರಿದ ಹೀರೋಯಿನ್ ನೆಕ್ಸ್ಟ್ ಸೀನ್ ಸ್ಟೋರಿ ಪ್ರೆಸೆಂಟ್ಗೆ ಬರ್ಪುಣ್ ಇತ್ತ ನಮ್ಮ ಮಲ್ಲಾತಿನ ರೋಸನ್ ತೂಪ ಅಲ್ಲೊಂಜಿ ಸೈಕೋಥೆರಪಿಸ್ಟ್ ಆದ್ ಬೇಲೆ ಮಲ್ತೊಂದುಪಲ್ ಅಲ್ಲ ಅಮ್ಮನ ಕಷ್ಟನ ಎಲ್ಯಾರ್ದಿಂಚ ತೂವೊಂದಿತ್ತಿನ ರೋಸ್ ಏರೆಗ್ ಪೂರ ಇಂಚ ಮೆಂಟಲ್ ಪ್ರಾಬ್ಲಮ್ಸ್ ಉಪ್ಪುಂಡು ಅಂಚಿನಕ್ಲೆಗ್ ಹೆಲ್ಪ್ ಮಲ್ತೊಂದುಪಲ್ ಮುಲ್ಪ ರೋಸ್ ಮಸ್ತ್ ಮೌಕೆಡ್ ಒಂಜಿ ಪುಚ್ಚೆ ಸಾಂಕದುಪಲ್ ಐತ ಪುದರ್ ಮುಸ್ಟ್ಯಾಚ್ ಮುಲ್ಪ ರೋಸ್ ಎಂಗೇಜ್ ಆದುಪಲ್ ಅಂಚನೆ ಅಲ್ನ ಫಿಯಾನ್ಸೆ ಟ್ರೆವರ್ನ ಪರಿಚಯ ಎಲ್ಲ ಆಪುಂಡು ನೆಕ್ಸ್ಟ್ ಸೀನ್ ರೋಸ್ ಹಾಸ್ಪಿಟಲ್ ಕಾಲ್ ಪನ್ಪುನ ಒಂಜಿ ಪೇಷಂಟ್ ಅನ್ ಚೆಕ್ ಮಲ್ತೊಂದುಪಲ್ ಆಯೊರಿ ಮೆಂಟಲ್ ಪೇಷಂಟ್ ಏಪ ತೂಂಡಲ ಮರ್ಲೆರ್ಲಕ ಯಾನ್ ಸೈಪೆ ಈಲ ಸೈಪ ಪೂರೆರ್ಲ ಸೈಪೆರ್ ಇಂದೇನೆ ಪನೊಂದುಪ್ಪೆ ಅವೆನ್ ಬುರ್ದು ಬೇತದಾಲ ಆಯನ ಬೈಡ್ ಬರ್ಪುಜಿ ಹಾಸ್ಪಿಟಲ್ ಮಸ್ತ್ ಗಲಾಟೆ ಮಲ್ಪುನ ಆಯಗ್ ಏತ್ ಟ್ರೀಟ್ಮೆಂಟ್ ಕೊರ್ನಲ ಸರಿ ಆಪುಜಿ ಈ ಟೈಮ್ ರೋಸ್ಗೆ ಒಂಜಿ ಎಮರ್ಜೆನ್ಸಿ ಕೇಸ್ ಬರ್ಪುಂಡು ಅವು ಲಾರಪ್ ದರ್ದ ಒಂಜಿ ಪೊಣ್ಣು ಮೆಂಟಲಿ ಅನ್ಸ್ಟೇಬಲ್ ಬೊಕ್ಕ ಪಬ್ಲಿಕ್ ಡಿಸ್ಟರ್ಬಿಂಗ್ ಪಂದ್ ಅಲ್ಲೇನ ಅರೆಸ್ಟ್ ಮಲ್ಪಿರ್ ಲಾರನ ಪ್ರೊಫೆಸರ್ ಅಲ್ನ ಕಣ್ಣೆದುರೆ ಸೂಸೈಡ್ ಮಲ್ತುಪ್ಪೆ ಐರ್ದು ಬೊಕ್ಕ ಲಾರ ಇಂಚ ಮೆಂಟಲ್ ಕಾತಲ್ ಪಂದು ರಿಪೋರ್ಟ್ ಇರ್ದು ರೋಸ್ ಗೊತ್ತಾಪು ಲಾರನ್ ವಾರ್ಡುಗಳ ತೊಂಪುವುದು ಪಾತಿರ್ನ ರೋಸ್ ಕೇನ್ವಲ್ ಈ ದಾಯಿಗಿಂಚ ಮಲ್ತೊಂದುಲ್ಲ ದಾದ ಸಮಸ್ಯೆ ಇತ್ತನಲ್ಲಿ ಎಂಡಪನ್ ಯಾನಿಕ್ಕೆ ಹೆಲ್ಪ್ ಮಲ್ಪೆ ಅಂದ್ ಐಕ್ ಲಾರ ಪನ್ಪಲ್ ಎನ್ನ ಪ್ರಾಬ್ಲಮ್ ನಿಕ್ ಸರಿ ಮಲ್ಪೆರ ಆಪುಜಿ ಎನ್ನ ಕಣ್ಣಿಗೆ ಕೆಲವು ಜನ ತೋಜುವೆರು ಅಕುಲು ಹೆಂಗ್ ಗುರ್ತದ ಕುಲ್ಲ ಅದುಪ್ಪು ಗುರ್ತದಾಂತಿನ ಕುಲ್ಲ ಅದುಪ್ಪು ಇರ್ ಸೈದನ ಕುಲ್ಲ ತೋಜುವಿರ್ ಅಕುಲು ಎನ್ನ ಎದುರು ಬತ್ತದ ಸ್ಮೈಲ್ ಮಲ್ಪಿರ್ ಆಂಡ ಒಂಜಿ ನಾರ್ಮಲ್ ಸ್ಮೈಲ್ ಅತ್ತು ಒಂಜಿ ಈವಿಲ್ ಸ್ಮೈಲ್ ಒವ್ವ ಒಂಜಿ ಈವಿಲ್ ಎಂಕ್ ಮಸ್ತ್ ಹಾಂಟ್ ಮಲ್ತೊಂದುಂಡು ಪಂದ್ ಪನ್ಪಲ್ ಅಪಗಲಿಗೆ ಸಡನ್ ದಾದ ಅಪ್ಪುಂಡು ಗೊತ್ತಿಜ್ಜಿ ಪೋಡಿದು ಬೂರ್ದುಲಕ್ಕೊಂದು ನೆಲಟು ಬೂರ್ದು ಕಲ್ಕೋಲ್ ಒಂದೇನ್ ಮಾತ ತೂದು ಪೋಡಿನ ರೋಸ್ ವಾರ್ಡ್ ಬಾಯ್ಗೆ ಕಾಲ್ ಮಲ್ತದ್ದು ಲೆಪ್ಪಲ್ ಇತ್ತ ರೋಸ್ ಪಿರತಿರ್ಗ ತೂನಗ ಲಾರ ಅಲ್ನ ಕೈಟ್ ಗ್ಲಾಸ್ ಪೀಸ್ ಪತ್ತೊಂದು ಈವಿಲ್ ಸ್ಮೈಲ್ ಮಲ್ತೊಂದು ಪೋಲ್ ಅವು ಸ್ಮೈಲ್ ಮಾತ್ರ ತುಯ್ಯರ ಮಸ್ತ್ ಭಯಾನಕವಾದಿತ್ತನ್ ಲಾರ ಗ್ಲಾಸ್ ಪೀಸ್ಡ್ ಅಲ್ನ ಮೋನೆರ್ದು ನಾಲಿ ಮುಟ್ಟ ಕೊಯ್ಯೊಂದು ಸ್ಮೈಲ್ ಮಲ್ತೊಂದು ಸೈಪಲ್ ಒಂದು ಮಾತ ಸೀನ್ ರೋಸ್ನ ಕಣ್ಣೆದುರೇ ಆಪುಂಡು ಆಲ್ ಮಸ್ತ್ ಪೋಡಿದ್ ಪೋಪಲ್ ಇತ್ತೆ ಒಂದು ಕೇಸ್ ದ ಡೀಟೇಲ್ಸ್ ದೆಪ್ಪೆರೆ ರಡ್ ಪೊಲೀಸ್ ಆಫೀಸರ್ಸ್ ಬರ್ಪೇರ್ ಐಟ್ ಒರಿ ಆಫೀಸರ್ನ ಪುದರ್ ಜಾಯಲ್ ಪಂದ್ ಆಯ್ ರೋಸ್ನ ಎಕ್ಸ್ ಬಾಯ್ ಫ್ರೆಂಡ್ ಅಲ್ಪರ್ದು ಇಲ್ಲಗ್ ಬತ್ತಿನ ರೋಸ್ಗೆ ಲಾರನ ಆತ್ಮ ಅಲ್ನ ಇಲ್ಲಾಡಿ ಈವಿಲ್ ಸ್ಮೈಲ್ ಮಲ್ಪುಲಕ ತೋಜುಂಡು ಒಂದು ಮಾತ ಅಲ್ನ ಭ್ರಮೆ ಪಂದ್ ಅವಿರ್ದು ಪಿದೇ ಬರ್ರೆ ಟ್ರೈ ಮಲ್ತೊಂದು ಪೋಲ್ ಅಪ್ಪಗ ಟ್ರವರ್ ಇಲ್ಲಗ್ ಬರ್ಪೆ ಅಲ್ಪರ್ದ ಅಕುಲು ರಡ್ಡು ಜನಲ ಹೋಲಿ ಬೊಕ್ಕ ಅಲ್ನ ಹಸ್ಬೆಂಡ್ ಮೀಟ್ ಮಲ್ಪೆರ ಪೂಪೇರ್ ಅಪ್ಪಗ ಹೋಲಿ ಅಮ್ಮ ಸೈತದ್ ಸುಮಾರು ವರ್ಷ ಆಂಡಲ ನನಲ ಅವು ಇಲ್ಲನ್ ದಾಯದಿ ಒಂದ ಐನ್ ಮಾರ್ಯರ ಅಪ್ಪುಜ ಪಂದ್ ಪನ್ಪಲ್ ಐಕ್ ರೋಸ್ ಯಾನವು ಇಲ್ಲನ್ ಮಾರುಜಿ ಎಂಕುಲು ರಡ್ಡು ಜನಲ ಇಲ್ಲಾರ್ದು ಮಲ್ಲ ಮುಟಲ ಅವೇ ಇಲ್ಲಡಿತೀನಿ ಅವು ಇಲ್ಲಡಿ ಎಂಕ್ ಮಸ್ತ್ ಮೆಮೊರೀಸ್ ಉಂಡು ಪಂದ್ ಪನ್ಪಲ್ ಐಕ್ ಹೋಲಿ ಅವು ಸರಿ ಪಂದ್ ಶನಿವಾರ ಬಾಲದ ಬರ್ತ್ಡೇ ಪಾರ್ಟಿ ಉಂಡು ಬರೋಡಿ ಪಂದ್ ಇನ್ವೈಟ್ ಮಲ್ಪೋಲ್ ಅಲ್ಪರ್ದು ಇಲ್ಲಗ್ ಬತ್ತಿನ ರೋಸ್ ಲಾರನ ಕೇಸನ್ ಸ್ಟಡಿ ಮಲ್ಪೆರ ಪಿದಾಡುವಲ್ ಐಟಲ್ಲಿಗೆ ಒಂಜಿ ವಿಷಯ ಗೊತ್ತಾಪುಂಡು ಲಾರನ ಪ್ರೊಫೆಸರ್ಲ ಲಾರನ ಕಣ್ಣೆದುರೆ ಸೂಸೈಡ್ ಮಲ್ತುಪ್ಪೆ ಸುತ್ತಿಗೆಡ್ ಹಾಕೊಂದು ಅವಳ ಈವಿಲ್ ಸ್ಮೈಲ್ ಮಲ್ತೊಂದು ಅವು ಇನ್ಸಿಡೆಂಟ್ ಆಯ್ಬಕ್ಕ ಲಾರ ಮೆಂಟಲಿ ಅಪ್ಸೆಟ್ ಆದುಪ್ಪಲ್ ಒಂದೇನು ಎನ್ನಿದು ರೋಸ್ಗೆ ನನ್ನಲ ಪೋಡಿಗೆ ಜಾಸ್ತಿ ಆಪುಂಡು ಇಂಚೆನೆ ರೋಸ್ ಒಂಜಿ ದಿನ ಹಾಸ್ಪಿಟಲ್ಗೆ ಪೋನಾಗ ಅಲ್ಪುಪ್ಪನ ಪೇಷಂಟ್ ಓರಿ ರೋಸನ್ ತೋದು ಇಂಚೆನೆ ಈವಿಲ್ ಸ್ಮೈಲ್ ಮಲ್ತೊಂದುಪ್ಪೆ ಅಪ್ಪಗ ರೋಸ್ ಆಯಡ ಪಾತೆರಿಯರ ಪೋನಾಗ ಈಲ ಸೈಪ ಪಂದ್ ಗಡಿ ಗಡಿ ಪನ್ಪೆ ಜೋರ್ ಜೋರ್ ಅವೆನ್ ತೂದು ಪೋಡಿನ ರೋಸ್ ಸೆಕ್ಯೂರಿಟಿ ಬಾಯ್ಸನ್ ಲೆಪ್ಪೋಲ್ ಇತ್ತೆ ಸೆಕ್ಯೂರಿಟಿ ರೂಮ್ದುಲೈ ಬನ್ನಾಗ ಕಾರ್ಲ್ ದಾಲ ಗೊತ್ತಿಜ್ಜಂದೆ ಜೆತುದುಪ್ಪೆ ಮುಲ್ಪ ನಿಜವಾದ ಕಾರ್ಲ್ ರೋಸ್ಡ ಪಾತಿರ್ದಿನ ಇಜ್ಜಿ ಈತ್ನೆಡ ರೋಸ್ಗೆ ತೋಜಿನಿ ಪೂರ ಒಂಜಿ ವಿಷನ್ ರಿಯಲ್ ಆದ ಕಾರ್ಲ್ ಆಯನಾತಿಗೆ ಜೆತುದುಪ್ಪೆ ಈ ವಿಷಯ ಹಾಸ್ಪಿಟಲ್ದ ಹೆಡ್ ಡಾಕ್ಟರ್ ದೇಸಾಯಿಗೆ ಗೊತ್ತಾಯಿನ ಕೂಡ್ಲೆ ಆಯ್ ರೋಸನ್ ಲೆತದ್ ಪನ್ಪೆ ರೋಸ್ ಈ ಏಪಲ್ಲ ರೆಸ್ಟ್ ಇಜ್ಜಂದೆ ಬೆಲೆ ಮಲ್ತೊಂದುಲ್ಲ ಸರಿ ನಿದ್ರೆಲ್ಲ ಇಜ್ಜಿ ಒಂಜಿ ವಾರ ರಜೆ ದೊತ್ತಲ್ನ ರೆಸ್ಟ್ ಮಲ್ಪು ಐಡ್ದು ಬೊಕ್ಕ ಡ್ಯೂಟಿಗೆ ಜಾಯ್ನ್ ಆವಲಿ ಪಂದ್ ಪನ್ಪೆ ಸರಿ ಪಂದ್ ರೋಸ್ ಅಲ್ಪರ್ದು ಪೋಪಲ್ ನೆಕ್ಸ್ಟ್ ಸೀಂಡ್ ರೋಸ್ ಹೋಲಿನ ಮಗನ ಬರ್ಡೇಗೆ ಗಿಫ್ಟ್ ಪರ್ಚೇಸ್ ಮಲ್ಪೆರ ಪೋಪಲ್ ಅಲ್ಪ ಒಂಜಿ ಟಾಯ್ ಟ್ರೈನ್ ದೊತ್ತೊಂದು ಇಲ್ಲಗ್ ಬರ್ಪಲ್ ಇಲ್ಲಗ್ ಬತ್ತದು ಅವೇನ್ ಗಿಫ್ಟ್ ಪ್ಯಾಕ್ ಮಲ್ಪಲ್ ಅಪ್ಪಗ ಇಲ್ಲದ ಎಲ್ರಾಮ್ ತನ್ನಾತಿಗೆ ಜೋರ್ ಸೌಂಡ್ ಮಲ್ಪೆರ ಶುರು ಆಪುಂಡು ಇಲ್ಲಗ ಏರ್ಲ ಕಲ್ವೆ ಬೈದೆ ಪಂದ್ ರೋಸ್ ಕೈಟ್ ಒಂಜಿ ಬಿಸತಿನ್ ಪತ್ತೊಂದು ಇಲ್ಲಿಡೀ ನಾಡ್ವಲ್ ಅಲ್ಪ ತೂನಗ ಏರ್ಲ ಬೈಚೇರ್ ಅಪ್ಪಗ ಇಲ್ಲದ ಫೋನ್ ರಿಂಗ್ ಆಪುಂಡು ಅವು ಸೆಕ್ಯೂರಿಟಿ ಕಂಪನಿದ ಕಾಲ್ ಆದಿತ್ತನ್
ಅಕುಲ್ಗೆ ಏನು ವೇರು ಇಲ್ಲಗೆ ಏರ್ಲ ಬೈದರ ಬಂದು ಐಕ್ ರೋಸ್ ಇಜ್ಜಿ ಏರ್ಲ ಬೈಜ್ಜಿರು ಪನ್ನಗ ಐಟ್ ಡಿಮೋನಿಕ್ ವಾಯ್ಸ್ ಪನ್ಪುಂಡು ನಿನ್ನ ಪಿರಾವುಡೆ ಉಲ್ಲೆ ಬಂದು ಮೆಲಾನೆ ಪಿರ ತಿರ್ಗಿ ತೂಪಲ್ ಅಲ್ಪ ದಾಲೊಪ್ಪುಜಿ ಇತ್ತೆ ಫೋನ್ ರಿಯಲ್ ಆದ್ ರಿಂಗ್ ಆಪುಂಡು ರೋಸ್ಗೆ ಈತ್ನೆಟ ಆಯ್ನಿ ದಾದ ಪಂದೆ ಅರ್ಥ ಆಪುಜಿ ಇತ್ತೆ ಕಾಲ್ ದಿತ್ತಿನ ರೋಸ್ಗೆ ಸೆಕ್ಯೂರಿಟಿ ಕಂಪನಿದಕುಲು ಪಿರವುದ ಬಾಕಿಲು ಓಪನ್ ಆತುಂಡು ಅಂಚ ಎಲ್ರಾಮ ಆಯ್ನಿ ಪಂದು ಪನ್ಪೇರು ಇತ್ತೆ ಪೊಲೀಸ್ ತಕುಲು ಬತ್ತದು ಇಲ್ಲಿಡಿ ಚೆಕ್ ಮಲ್ಪೇರು ಆಂಡ ಇಲ್ಲಡು ರೋಸನ್ ಬುಡ್ಲ ಬೇತೇರ್ಲ ಒಪ್ಪುಜೇರು ಅವೇ ಟೈಮಡು ಟ್ರೆವರ್ಲ ಅಡೆಗೆ ಬರ್ಪೆ ಆಂಡಲ ರೋಸ್ ಅಲೆಗೆ ಇಂಚ ಮಾತ ಪ್ರಾಬ್ಲಮ್ ಆವೊಂದುಂಡು ಪಂದು ಪನ್ಪುಜಲ್ ಆಯ್ನ ಕೆಲವು ಇನ್ಸಿಡೆಂಟ್ ಇರ್ದು ರೋಸ್ ಮಸ್ತ್ ಅಪ್ಸೆಟ್ ಆಪಲ್ ರಾತ್ರಿ ಸರಿ ಜಪ್ಪೆರೆಲ್ಲ ಅಲೆಗೆ ಆಪುಜಿ ಒಂಜಿ ದಿನ ಅಲ್ನ ಪುಚ್ಚೆಗೆ ಒನಸು ಪಾಡರೆ ಪಂದು ಮಸ್ತ್ ಲೆಪ್ಪುವಲ್ ಏಪಲ್ಲ ಲೆತ್ತಿನ ಕೂಡ್ಲೆ ಬರ್ಪುನ ಪುಚ್ಚೆ ಇನಿ ಏತಲೆತ್ತನಲ ಬರ್ಪುಜಿ ಒಂದಾಯ್ ಬೊಕ್ಕ ರೋಸ್ ಲಾರನ ಕೇಸನ್ ಪಿರ ಸ್ಟಡಿ ಮಲ್ಪೆರ ಕುಲ್ವಲ್ ಐಟ್ ಲಾರ ಸೂಸೈಡ್ ಮಲ್ಪನಾಗ ದಾದ ಪಂತಲ್ ಪಂದ ರೆಕಾರ್ಡ್ ಕೇನ್ನಾಗ ಅಲ್ಪ ಒಂಜಿ ಸ್ಪಿರಿಟ್ ಬತ್ತದು ರೋಸ್ಗೆ ಪೋಡಿಪೌಂಡು ರೋಸ್ನ ಬೊಬ್ಬೆಕೆಂದು ಟ್ರೆವರ್ ಅಡೆಗೆ ಬರ್ಪೆ ರೋಸ್ನ ಬಿಹೇವಿಯರ್ ತೂದು ಮೊಲೆಗೆ ದಾದ ಆತಂಡು ಪಂದು ಆಯ್ಗೆ ಮಸ್ತ್ ಟೆನ್ಷನ್ ಆಪುಂಡು ಮನದ ನಿಕಾಂಡೆ ರೋಸ್ ಅಲ್ನ ಫ್ಯಾಮಿಲಿ ಡಾಕ್ಟರ್ನ ಮೀಟ್ ಮಲ್ತದ ಅಲ್ಲಿಗೆ ಆಪುನ ಪೂರ ವಿಷಯಲ್ನ ಪನ್ಪಲ್ ಅಪ್ಪಗ ಡಾಕ್ಟರ್ ರೋಸ್ ಈ ಮಸ್ತ್ ಸ್ಟ್ರೆಸ್ಡ್ ಉಲ್ಲ ಅಪ್ಪಗ ಇಂಚ ಪೂರ ಭ್ರಮೆ ಆಪುನ ಕಾಮನ್ ಈ ಸರಿ ರೆಸ್ಟ್ ಮಲ್ಪುಲ ಅಪ್ಪಗ ಪೂರ ಸರಿ ಆಪುಂಡು ಪಂದು ಪನ್ಪಲ್ ನೆಕ್ಸ್ಟ್ ಡೇ ಹೋಲಿನ ಬಾಲ್ಯದ ಬರ್ತ್ಡೇಗೆ ಪೋಯಿನ ರೋಸ್ ಆಲ್ ಕನೈದಿನ ಟಾಯ್ ಟ್ರೈನನ್ನು ಗಿಫ್ಟ್ ಕೊರ್ಪಲ್ ಖುಷಿಟ್ ಬಾಲೆ ಅವೇನು ಓಪನ್ ಮಲ್ತು ತೂನಾಗ ಐಟು ಟಾಯ್ ಟ್ರೈನ್ದ ಬದಲು ರೋಸ್ನ ಮೋಕ್ಯದ ಪುಚ್ಚದ ಪುನಃ ಐಟು ಪುಣ್ ಅವೆನ್ ತೂದು ಮಾತೆರೆಗ್ಲ ಅವರ ಶಾಕ್ ಆಪುಂಡು ಪುಚ್ಚದ ಪುನಃ ತೂದು ರೋಸ್ ಮಸ್ತ್ ಬುಲಿಪ್ಪುವಲ್ ಮುಂದೆ ಯಾನ್ ಮಲ್ತಿನತ್ತು ಪಂದು ಮಾತೆರೆಗ್ಲ ಪನ್ಪಲ್ ಅವು ಟೈಮಡ್ ಪಾರ್ಟಿಗೆ ಬೈದಿನ ಒಂಜಿ ಪೊಣ್ಣು ರೋಸನ್ ತೂದು ಈವಿಲ್ ಸ್ಮೈಲ್ ಮಲ್ಪುವಲ್ ಅವೆನ್ ತೂದು ಅವರ ಅಲ್ಕದ ಬುರ್ನ ರೋಸ್ ಅಲ್ಪೆತ್ತಿನ ಗ್ಲಾಸ್ ದ ಟೇಬಲ್ದ ಮಿತ್ ಬುರುವಲ್ ಐಡ್ದಲ್ನ ಕೈಕ್ ಸರಿ ತಾಗದ ನೆತ್ತೆರ್ ಬರ್ಪುಂಡು ನೆಕ್ಸ್ಟ್ ಸೀಂಡ್ ನಮ್ಮ ಟ್ರೆವರ್ ರೋಸನ್ ಹಾಸ್ಪಿಟಲ್ ಇರ್ದ್ಲೆ ತೊಂಬರ್ಪುನ ತೂಪ ನನೆ ಯಾನ್ ಮನಿ ಪಂದೆ ಕುಲ್ಲುಂಡ ಆಪುಜಿ ಪಂದು ರೋಸ್ ಅಲೆಗ ಅಪ್ಪುನ ಮಾತ ಇನ್ಸಿಡೆಂಟಲ್ನ ಟ್ರೆವರ್ಗ್ ಪನ್ಪಲ್ ಎಂಕ್ ಓವಾ ಒಂಜಿ ಈವಿಲ್ ಟಾರ್ಚರ್ ಮಲ್ತೊಂದುಂಡು ಪಂದು ಅಪಗ ಟ್ರೆವರ್ ಮೊಲ್ನ ಪಾತರ ಅರ್ಥ ಮಲ್ಪಂದೆ ಮೊಲೆಗ್ ದಾದನ ಮೆಂಟಲ್ ಪ್ರಾಬ್ಲಮ್ ಉಂಡು ಪಂದು ಪನ್ಪೆ ಇಂದೇನು ಕೇಂದ್ ರೋಸ್ಗ್ ಮಸ್ತ್ ಬೇಜಾರ್ ಆಪುಂಡು ಮಾತೆರ್ಲ ಇಂಚೆನೆ ಪನ್ಪೇರು ಇತ್ತೆ ಟ್ರೆವರ್ಲ ಇಂಚ ಪಾತ್ರ ಒಂದುಲ್ಲೆ ಏರೆಗ್ಲಿ ಆನ್ ಪನ್ಪುನ ವಿಷಯ ಅರ್ಥನೇ ಆವೊಂದಿಜ್ಜಿ ಪಂದು ಮಸ್ತ್ ಅಪ್ಸೆಟ್ ಆಪಲ್ ಇಂಚೆನೆ ರೋಸ್ ಲಾರನ ಎದುರು ಸೂಸೈಡ್ ಮಲ್ತಿನ ಪ್ರೊಫೆಸರ್ನ ಅಡ್ರೆಸ್ನ ಆಡ್ದು ಆಯನ್ ಇಲ್ಲಾಗ ಪೋಪಲ್ ಪ್ರೊಫೆಸರ್ನ ಬೊಡೆದಿಡ ಯಾನ್ ರಿಪೋರ್ಟರ್ ಪಂದು ಸುಳ್ಳು ಪನ್ಪಲ್ ಅಪಗ ಪ್ರೊಫೆಸರ್ನ ಬೊಡೆದಿ ಪನ್ಪಲ್ ಎನ್ನ ಹಸ್ಬೆಂಡ್ ಸರಿಯೇ ಇತ್ತೇರು ಆಂಡ ಒಂಜಿ ದಿನ ಜೋರ್ ಕಲ್ಕೆರೆ ಶುರು ಮಲ್ತೇರು ಎಂಕ್ ದಾದ ಮತ ತೋಜುಂಡು ಪನೊಂದಿತ್ತೇರು ಆಂಡ ಒಂಜಿ ದಿನ ಆರು ಪಿದೇ ಪೋಯಿನಾರು ಇಲ್ಲಾಗ ಬರ್ಪುಜೇರು ಅಪಗ ಇಂಕ ಪೊಲೀಸ್ದ ಕಾಲ್ ಬರ್ಪುಂಡು ಅಕುಲು ಇರ್ನ ಕಂಡನಿ ಸುತ್ತಿಗೆಡ್ ಹಾಕೊಂದು ಸೂಸೈಡ್ ಮಲ್ದೇರು ಪಂದು ಪನ್ಪೇರು ಅರ್ನ ಸೈದಿನ ಮೋನೆ ಇತ್ತೆಲೆ ಇಂಕ ಕಣ್ಣೆದುರು ಬರ್ಪುಂಡು ಅವೇನ್ ಮರಪೆರೆ ಇತ್ತೆಲೆ ಇಂಕ ಆಪುಜಿ ಪಂದು ಪನ್ಪಲ್ ಅಂಚೆನೆ ಪ್ರೊಫೆಸರ್ನ ಬೊಡೆದಿ ಕುಡೊಂಜಿ ವಿಷಯಲ ಪನ್ಪಲ್ ಅರೆಗ್ ದಾದ ತೋಜೊಂದಿತ್ತುಂಡು ಅವೇನ್ ಪೂರ ಆರು ಡ್ರಾಯಿಂಗ್ ಬರೆಯೊಂದಿತ್ತೇರು ಅಪಗ ರೋಸ್ ಯಾನವೇನ್ ತೂವಲಿಯ ಪಂದು ಕೇನುವಲ್ ಇತ್ತ ಪ್ರೊಫೆಸರ್ನ ಬೊಡೆದಿ ಪ್ರೊಫೆಸರ್ ಬರೆತಿನ ಕೆಲವು ಡ್ರಾಯಿಂಗ್ಸ್ ತೋಷ್ಬಾವಲ್ ಅಲ್ಪೆತ್ತಿನ ಡ್ರಾಯಿಂಗ್ಸ್ ಪೂರ ಈವಿಲ್ ಸ್ಮೈಲ್ ಮಲ್ತೊಂದಿತ್ತಿನ ಜನಕ್ಲನ ಅದುಪ್ಪುಂಡು ಇಂದು ಮಾತ ಎಂಚ ಸ್ಟಾರ್ಟ್ ಆಂಡು ಪ್ರೊಫೆಸರ್ಗ್ ಪಂದು ಕೇನ್ನ ರೋಸ್ಗ್ ಪ್ರೊಫೆಸರ್ನ ಬೊಡೆದಿ ಪನ್ಪಲ್ ಒಂಜಿ ದಿನ ಎನ್ನ ಕಂಡನಿ ಎಂಡ ಬತ್ತದ ಪಂಡೆರು ಅರ್ನ ಕಣ್ಣೆದುರೇ ಒಂಜಿ ಪೊಣ್ಣು ಸೂಸೈಡ್ ಮಲ್ತಲ್ಗೆ ಅವಳ ಸ್ಮೈಲ್ ಮಲ್ತೊಂದು ಅಲ್ಪರ್ದು ಬೊಕ್ಕ ಅರೆಗಿಂಚ ಆಯರ ಶುರು ಆಂಡು ಅವು ಇನ್ಸಿಡೆಂಟ್ ಆಯ್ ಬೊಕ್ಕ ಆರಿಂಚ ದಾದ ಮಾತ ಭ್ರಮೆಂಡು ಇಜ್ಜಂದಿನ ಮಾತ ಉಂಡು ಪಂದೇನಿದು ಜೋರ್ ಕಲ್ಕದ ಪೋಡಿಯೊಂದಿತ್ತೇರು ಪಂದು ಪನ್ಪಲ್ ಅಪಗ ರೋಸ್ ಪ್ರೊಫೆಸರ್ ಪನ್ನ ಪೂರ ನಿಜ ಅರೆಗ್ ತೋಜೊಂದಿತ್ತಿನ ಪೂರ ನಿಜ ಪಂದು ಪನ್ನಗ ಮೊಲೆಗಿತ್ತೆ ಡೌಟ್ ಬರ್ಪುಂಡು ನಿಜವಾದ್ಲ ಮೋಲ್ ರಿಪೋರ್ಟರೇನ ಅಲ್ನ ಬಿಹೇವಿಯರ್ ತೂದು ಮೋಲೋರ್ತಿ ಮರ್ಲೆದಿ ಪಂದು ಸರಿ ನೆರ್ದು ಇಲ್ಲಾರ್ದು ಪಿದೇ ಕಡಪವಲ್ ಅಲ್ಪರ್ದು ರೋಸ್ ಜಾಯಲ್ನ ಇಲ್ಲಾಗ ಪೋದು ಪ್ರೊಫೆಸರ್ನ ಕೇಸ್ದ ಕೆಲವು ಇನ್ಫಾರ್ಮೇಶನ್ ಬೋರ್ಡು ಪಂದು ಕೇನುವಲ್ ಅಲ್ಪಲಿ ಕೆಲವು CCTV ಫೂಟೇಜ್ ತಿಕ್ಕೊಂಡು ಐಟೋರಿ ಈವಿಲ್ ಸ್ಮೈಲ್ ಮಲ್ತದ ಸೂಸೈಡ್ ಮಲ್ಪುನ ದೃಶ್ಯ ತೂದು ಪೂಡಿವಲ್ ನೆಕ್ಸ್ಟ್ ಯಾನ್ಲ ಇಂಚೆನೆ ಸೈಪೆನ ಪಂದು ಅಲ್ಲಿಗೆ ನೋಡು ನೆಕ್ಸ್ಟ್ ಡೇ ಟ್ರೆವರ್ ರೋಸ್ನ ಬಿಹೇವಿಯರ್ ತೂದು ಡಾಕ್ಟರನ್ ಇಲ್ಲಾಗ್ಲೆಪ್ವೆ ಅಪಗ ರೋಸ್ ಎಂಕದಲ ಆತಿಜಿ ಯಾನ್ ಸರಿ ಉಲ್ಲೆ ಎಂಕ್ ವಾ ಡಾಕ್ಟರ್ನ ಅಗತ್ಯಲ ಇಜ್ಜಿ ಅರೆನ್ ಇಲ್ಲಾರ್ದು ಪಿದೇ ಕಡಪಲ್ಲ ಪಂದು ಪನ್ಪಲ್ ಅಪಗ ಡಾಕ್ಟರ್ಗೆ ಡೌಟ್ ಬರ್ಪುಂಡು ರೋಸ್ ದಾದನ ಸಮಸ್ಯೆ ಉಲ್ಲಲ್ ಬಂದು ಒಂದು ಆಯ್ಬಕ್ಕ ರೋಸ್ ಅಲ್ನ ಮಿಗ್ದಿ ಹೋಲಿನ ಇಲ್ಲಾಗ ಪೋದು ಬರ್ಡೇದಾನಿ ಆಯ್ನ ಇನ್ಸಿಡೆಂಟ್ಗೆ ಯಾನ್ ಕಾರಣ ಅತ್ತು ಪಂಡಲ ಅಲ್ ನಂಬುಜಲ್ ಅಪಗ ರೋಸ್ ಯಾನೊಂಜಿ ಕರ್ಜ್ಗೆ ತಿಕ್ಕಲ್ದು ಬುರ್ದೆ ಅವು ಕರ್ಜ್ ಒರಿಯರ್ದೊರಿಯಗೆ ಟ್ರಾನ್ಸ್ಫರ್ ಆವನ್ ಪೋಪುಂಡು ಅಪಗ ಹೋಲಿ ಪನ್ಪಲ್ ನಮ್ಮ ಅಮ್ಮಗ್ಲ ಇಂಚೆನೆ ಮಾನಸಿಕ ಇತ್ತನ್ ಇತ್ತೆ ಅವು ನಿಕ್ಕಲ ಉಂಡು ಪಂದು ಗೊತ್ತಾಂಡು ಪನ್ಪಲ್ ಅವೆನ್ ಕೇಂದು ಬೇಜಾರಾಯ್ನ ರೋಸ್ ಸೀದ ಪೋದು ಕಾರ್ಡ್ ಕುಲ್ವಲ್ ಅಪಗ ಕೂಡ ಹೋಲಿ ಕಾರ್ದ ಕೈತಲ್ ಬರ್ಪಲ್ ಆಂಡವು ಹೋಲಿ ಅತ್ತು ಅವು ಈವಿಲ್ ಪಂದು ಗೊತ್ತಾದು ಜೋರ್ ಕಲ್ಕದ ಬೊಬ್ಬೆ ಪಾಡುವಲ್
ಆನಿ ರಾತ್ರಿ ಜಾಯಲ್ ರೋಜ್ಗೆ ಕಾಲ್ ಮಲ್ತು ಪನ್ಪೆ ರೋಜ್ ಈ ಕೇನ್ನ ಕೇಸ್ತ ರೀತಿಡೆ ಎಂಕ್ ಕೆಲವು ಕೇಸ್ ತಿಕ್ಕಣ್ ಈ ಕೇಸ್ತ ವಿಕ್ಟಿಮ್ ಪೂರೆರ್ಲ ಸ್ಮೈಲ್ ಮಲ್ತೊಂದೆ ಸೂಸೈಡ್ ಮಲ್ತೊಂದೇರ್ ಒಂದು ಪೂರ ಒಂಜಿ ಚೈನ್ ಲಿಂಕ್ ಲಕ ಸೂಸೈಡ್ ಮಲ್ಪುನ ಏರ್ ತೂಪೇರು ಅಕುಲು ಒಂಜಿ ವಾರದ ಉಲಯೇ ಎಂಚೆನೆ ಸ್ಮೈಲ್ ಮಲ್ತೊಂದೆ ಸೂಸೈಡ್ ಮಲ್ತೊಂದೇರು ಇಂಚೆನೆ 14 ಜನ ಸೈದೇರು ಆಂಡ ಐಟು ಒರಿ ಮಾತ್ರ ಬದುಕುದೆ ಆ ಇತ್ತೆ ಒಂಜಿ ಮರ್ಡರ್ ಮಲ್ತದು ಜೈಲ್ಡುಲ್ಲೆ ರೋಸ್ ಎಂಕಾಯನ್ ತೂವೋಡು ಪಂದ್ ಪನ್ಪಲ್ ಇತ್ತೆ ರೋಸ್ಗೆ ಕನ್ಫರ್ಮ್ ಆಪುಂಡು ಯಾನೇ ಈವಿಲ್ ದ ನೆಕ್ಸ್ಟ್ ಟಾರ್ಗೆಟ್ ಪಂದ್ ರೋಸ್ಗೆ ನೀ ಒಂಜಿ ವಾರದ ಲಾಸ್ಟ್ದ ದಿನ ಇನ್ನಿಲ್ಲ ಅಲ್ಲಿ ಮನಿ ಪಂದೆಕ್ಕುಲ್ಲುಂಡ ಸೈಪುನ ಗ್ಯಾರಂಟಿ ಇತ್ತೆ ಜೈಲ್ಡುಪ್ಪುನ ಟೆರಿನ್ ಮೀಟ್ ಮಲ್ಪೆರ ಪೋಯಿನ ರೋಸ್ ಯಾನೊಂಜಿ ಡಾಕ್ಟರ್ ನಿಕ್ಕುಪ್ಪುನ ಸಮಸ್ಯೆ ಎನ್ನೊಂಜಿ ಪೇಷಂಟ್ಗೆ ಆವೊಂದುಂಡು ಅಲ್ಲೇನೆ ಯಾನ್ ಬಚಾವ್ ಮಲ್ಪೋಡು ನಿಕ್ಕದಾಲ್ ಗೊತ್ತಿತ್ತುನ ದಯಮಲ್ತದ ಎಂಕ್ ಪಲ್ನ ಪಂದ್ ಪನ್ನಗ ಇತ್ತೆ ಟೆರಿ ಪನ್ಪೆ ಈ ಶಾಪರ್ದು ಬಚಾವಾಯರೆ ಸಾಧ್ಯ ಇಜ್ಜಿ ಆಂಡ ಒಂಜಿ ಸಾದಿ ಉಂಡು ಏರಿ ಈ ಶಾಪಗ ತಿಕ್ಕುವೆರ ಅಕುಲ್ ಸೈಯರೆ ಒಂಜಿ ವಾರ ಟೈಮ್ ಉಂಡು ಆ ಒಂಜಿ ವಾರದ ಉಲೈ ಬೇತೆ ಏರನಾಡ್ಲ ಕೆರೋಡು ಅವೇನೇ ಏರ್ ತೂಪೆರ ಅವು ಶಾಪ ನಮರ್ದು ಅಕ್ಲಿಗೆ ಟ್ರಾನ್ಸ್ಫರ್ ಆಪುಂಡು ಯಾನ್ ಅವೇನೇ ಮಲ್ತೀನಿ ಪಂದು ಪನ್ಪೆ ಅಪ್ಪಗ ರೋಸ್ ಎನ್ನ ಕೈಟ್ ಬೇತಕ್ಲೇನ್ ಕೆರಿಯರ್ ಆಪುಜಿ ಪಂದು ಬುಲಿಪುವಲ್ ಟೆರಿಗಿತ್ತೆ ಅರ್ಥ ಆಪುಂಡು ಅವು ನೆಕ್ಸ್ಟ್ ಟಾರ್ಗೆಟ್ ಮೋಲೆ ಪಂದು ಆಯೆ ಸೆಕ್ಯೂರಿಟಿನ್ ಲೆತ್ತದು ಅಲ್ಲೇನು ಕಡಪಲೆ ಮುಲ್ಪಾಡ್ದು ಮೊಲ್ನೊಲೆ ಈವಿಲ್ ಉಂಡು ಪಂದು ಜೋರ್ ಬೊಬ್ಬೆ ಪಾಡ್ವೆ ಅಲ್ಪರ್ದು ಇಲ್ಲಗ್ ಪೋಯಿನ ರೋಸ್ಗೆ ಅಲ್ನ ಡಾಕ್ಟರ್ ಅಲ್ಲೇನು ಮೀಟ್ ಆಯರ ಬರ್ಪಲ್ ಆಂಡ ಅವು ಡಾಕ್ಟರ್ ಅತ್ತು ಈವಿಲ್ ಪಂದಲೆ ಗೊತ್ತಾಪುಂಡು ದಾಯ್ಪಂಡ ಅಲ್ಲಿ ಈವಿಲ್ ಸ್ಮೈಲ್ ಮಲ್ಪುವಲ್ ಅಲ್ಪ ಅವು ಈವಿಲ್ ನಿನ್ನ ಸೈಪುನ ಟೈಮ್ ಕೈತಲ್ ಬೈದನು ಪಂದು ಪೋಡಿಪಾವಣ್ ನೆಕ್ಸ್ಟ್ ಸೀನ್ ರೋಸ್ ಒಂಜಿ ಬಿಸ ತಿನ್ಪತ್ತೊಂದು ಹಾಸ್ಪಿಟಲ್ಗೆ ಪೋಪಲ್ ಇತ್ತೆ ರೋಸ್ ಈ ಕರ್ಜರ್ದು ಬಚಾವ ಓಡಾಂಡ ಅಲ್ಲಿ ಏರೆನಾಂಡ್ಲ ಕೆರೋಡು ರೋಸ್ ಇತ್ತೆ ಅಲ್ನ ಪೇಷಂಟ್ ಕಾರ್ಲನ್ ವಿಸತಿ ಪಾರ್ದು ಕೆರ್ಪಲ್ ಅವೇನು ಡಾಕ್ಟರ್ ದೇಸಾಯಿ ತುಪ್ಪೆ ಬಟ್ ಒಂದು ಪೂರ ರೋಸ್ನ ಒಂಜಿ ಭ್ರಮೆ ಆದುಪುಂಡು ಇತ್ತೆ ರೋಸ್ ಆಲೋಚನೆ ಮಲ್ಪುವಲ್ ಈ ಶಾಪರ್ದು ದೂರ ಓಡಾಂಡ ಬೇತೆ ಏರೆಲ್ನ ಕೆರ್ಪುನ ಸರಿ ಅತ್ತು ಯಾನ್ ಒಡ್ತಿ ಒಪ್ಪೋಡು ಯಾನ್ ಸೂಸೈಡ್ ಮಲ್ಪುನ ಏರ್ಲ ತುಯ್ಯರೆ ಬಲ್ಲಿ ಅಡೆಗೆ ಈ ಶಾಪ ಏನರ್ದೇ ಎಂಡ್ ಆವಡು ಪಂದು ಅಲ್ಲ ಅಮ್ಮನ ಇಲ್ಲಾಗ ಪೋಪಲ್ ಅಲ್ಪ ರೋಸ್ಗೆ ಅಲ್ಲ ಅಮ್ಮನ ಆತ್ಮ ಬದ್ದದು ಇಮೋಷನಲ್ ಬ್ಲ್ಯಾಕ್ ಮೇಲ್ ಮಲ್ಪುಂಡು ಆಂಡ ಅವು ಅಮ್ಮತ್ತು ಈವಿಲ್ ಪಂದು ರೋಸ್ ಗೊತ್ತಾಪುಂಡು ಇತ್ತೆ ಅವು ಈವಿಲ್ ರೋಸ್ಗೆ ಮಸ್ತ್ ಟಾರ್ಚರ್ ಮಲ್ಪುಂಡು ಇತ್ತೆ ಈವಿಲ್ ರೋಸ್ನ ಮಿತ್ತೆ ಅಟ್ಯಾಕ್ ಮಲ್ಪುನಾಗ ಕೈತಲಿತ್ತಿನ ಲ್ಯಾಂಪ್ಡ್ ಈವಿಲ್ಗೆ ಹಾಕುವಲ್ ಅಪ್ಪಗ ಅವು ಈವಿಲ್ ತೂತಾಗದು ಪೊತ್ತುಂಡು ಅಲ್ಪರ್ದು ನನ್ನ ಪೂರ ಸಮಸ್ಯೆ ಸರಿಯಾಂಡು ಪಂದು ರೋಸ್ ಜಾಯಲ್ನ ಇಲ್ಲಾಗ ಪೋಪಲ್ ಅಲ್ಪ ಜಾಯಲ್ಗೆ ಪ್ರಪೋಸ್ ಮನ್ಪೋಲ್ ಇತ್ತೆ ಜಾಯಲ್ ರೋಸನ್ ತೂದು ಈವಿಲ್ ಸ್ಮೈಲ್ ಮಲ್ಪುನಾಗ ಅಲೆಗೆ ಅರ್ಥ ಆಪುಂಡು ಒಂದು ಪ್ರಾಬ್ಲಮ್ ನನ್ನೆಲ್ಲ ಸಾಲ್ವ್ ಆತೀಜಿ ಬಂದು ಅಲ್ಪರ್ದು ಎಂಚಲ ತಪ್ಪದು ಪಿದೈ ಬರ್ಪಲ್ ಆಂಡ ಪಿದೈ ಬತ್ತು ತೂನಾಗ ಅವು ಜಾಯಲ್ನ ಇಲ್ಲತ್ತು ಅಲ್ಲ ಅಮ್ಮನ ಇಲ್ಲೇ ಆದಿತ್ತನ್ ಮುಲ್ಪ ಈವಿಲ್ ಬೋಡುಂದೆ ರೋಸ್ನ ಇಂಚ ಟ್ರ್ಯಾಪ್ ಮಲ್ತೊಂದಿತ್ತನ್ ಇತ್ತೆ ರಿಯಲ್ ಆದ ರೋಸ್ನ ಲೊಕೇಶನ್ ಟ್ರೇಸ್ ಮಲ್ತೊಂದು ಜಾಯಲ್ ಅಡೆಗೆ ಬರ್ಪೆ ಜಾಯಲ್ ಅಂತೂದು ರೋಸ್ ಇಲ್ಲದು ಲೈಪೋದು ಡೋರ್ ಲಾಕ್ ಮಲ್ತೊನ್ವಲ್ ಇತ್ತೆ ಅವು ಈವಿಲ್ ರೋಸ್ಗೆ ಐತ ನಿಜ ರೂಪ ತೋಜಿಪೌಂಡು ಬೊಕ್ಕ ಅಲ್ನ ಬಾಯಿ ಓಪನ್ ಮಲ್ತದು ಅಲ್ನ ಮೇಯ್ಕ್ ಸೇರುಣ್ ಈ ಮೇಟ್ ಜಾಯಲ್ ಬಾಕಿಲ್ ದರ್ತದು ಉಲೈ ಬನ್ನಾಗ ರೋಸ್ ಮೇಯ್ಕ್ ಚಿಮಿಂದೆನ್ನೆ ಪಾಡ್ದು ಜಾಯಲ್ ಅಂತೂದು ಈವಿಲ್ ಸ್ಮೈಲ್ ಮಲ್ಪೋಲ್ ಅಲೆಗಾಲೆ ತೂಕೊರೊಂದು ಸೂಸೈಡ್ ಮಲ್ತ್ ಸೈಪಲ್ ಅವೇನು ಜಾಯಲ್ ಆಯನ ಕಣ್ಣಿಡ್ ತೂಪೆ ಅಡೆಗೆ ಈ ಮೂವಿ ಎಂಡ್ ಆಪುಂಡು ನೆತ್ತರ್ಥ ಇತ್ತೆ ಅವು ಶಾಪ ಜಾಯಲ್ಗೆ ಟ್ರಾನ್ಸ್ಫರ್ ಆಪುಂಡು ನನ್ನ ದುಂಬುಗು ಸ್ಮೈಲ್ 2 ಪಂದು ಸೆಕೆಂಡ್ ಚಾಪ್ಟರ್ ಬುಡಿಯರ್ಲ ಚಾನ್ಸಸ್ ಉಂಡು ಈ ಮೂವಿ ನಿಕ್ಲಿಗೆ ಇಷ್ಟ ಅಂಡ ನಮ್ಮ ಚಾನಲ್ಗೆ ಲೈಕ್ ಕಮೆಂಟ್ ಶೇರ್ ಮಲ್ಪ್ಲೆ ಅಂಚೆನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನೆಕ್ಸ್ಟ್ ಯಾನ್ ಬರ್ಪೆ ನಾನೊಂಜಿ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಪತ್ತೊಂದು ಸೊಲ್ಮೇಲು